Hi ನಬುಡ್ family guys, good evening. ಮಾತಾಡಲ್ಲ ಸನ್ನಿ. ಹಾಯ್ ಮನ್ಪ್ಲೆ. ಹಾಯ್. ಎಂಗಲ್ ಸಾನ್ ಬಾಬಾ ಇತ್ತೆಲ್ಲ ಅಕ್ಕದು ಬುಷಪುರ ಮೀದು ನನ್ನ ಬ್ರೇಕ್ಫಾಸ್ಟ್ ಒಂಜಿ ಆರೆಂಡು ಕೋಡದನೆ ನಿಕ್ಲೆ ರೆಸಿಪಿ ತೋಜಾದಿತ್ತೆ ತುಲಿ. ಸೆಟ್ ದೋಸೆದ ರೆಸಿಪಿ ತೋಜಾದಿತ್ತೆ ತುಲಿ. ಆಯ್ತಾರ್ ಒಂತೆ ಬಂದ ಉಂಡು ಅವೆನ್ ಮನ್ಪೋಡು. ಅಂಚನೆ ಸಾನ್ವಿಗುತ್ತೆ ಬೇತೆನೆ ಚಪಾತಿ ಮಿನಿ ಮನ್ಪೋಡು ಅದೇ ಸಾನ್ವಿ. ಓಕೆ, ಸೊ ಪೂರ ಮಲ್ಪುಗ ನಾಮ ಹಾಯ್ದುಂಬು ಇಂಥ ವಿಡಿಯೋ ನಿಕುಲು ತೋರ್ದುಂಬು ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಸಬ್ಸ್ಕ್ರೈಬ್ ಅಂತಲೇ. ಅಂಚನೆ like, share, comment ಮನ್ಪ್ಲೆ. ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಪೂರ ಬೋರ್ಡ್ ಇತ್ತಂಡ ಈ ನಂಬರ್ ಕಾಂಟ್ಯಾಕ್ಟ್ ಆಲೆ. ಬೈ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ ಗೈಸ್. ಇತ್ತೆ ಬಂದು ಇಂಥ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪಗತೆ. ಸ್ಟಾರ್ಟ್ ಮನ್ಪಗತೆ ಸನ್ನಿ. ಎಸ್, ತಾನಿನ ಬ್ರೇಕ್ಫಾಸ್ಟ್ ಪೂರ ಆಣ್ ಗೈಸ್. ನಾನೈತೆ ಒಂದ್ ದೊಂಬು ಕಾಯ್ದಿತ್ತು ನಂಚ ಅದೆಂಕುಲು ಸೀಡ್ಸ್ ಅನ್ ಪೂರ ಪಿದೆ ನುಂಗರೆ ಪಾಡ್ದಿತ್ತ. ಬಟ್ ಕೂಡ ಬರ್ಸ ಬತ್ತಂಡ್ ಮೂಲೆ ಓಪನ್ ಮಂತ್ ಇತ್ತೆ. ನಾನೈತೆ ಕೂಡ ದೊಂಬು ಕಾಯಿಂಡ ಕೂಡ ಪಾಡೋಡಿತ್ತೆ. ಒಂತೊಂತೆನೆ ಪಾಡು ನಮ್ಮ ಜಾಸ್ತಿ ಪಾಡ್ರೆ ಪೋಪುಜ ದೇಬಂಡ ನುಂಗಿಜಿಡ ಬಾರಿ ಕಷ್ಟ ಆಪುಂಡು, ಪೂರ ಪುಂಕೆ ಬರ್ಪುಂಡು. ಅದಕ್ಕೋಸ್ಕರ ಚುಚ್ಚೂರೆ ಒಂಜಿ ಅರ್ಧ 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 ಸೇರ್ದಾತ್ ಪಾಡ್ದು ನಮ್ಮ ಒಂದ್ ಮನ್ಪುಂಡು ನುಂಗಾವನು. ಎಂಗನ ಸಾನ್ ಬಾಬತಿಲಿ ತೀರ್ಥಾಕಿ ಸಾನ್ವಿನ ಸಾನ್ವಿನ ತೀರ್ಥಾನಿ ಸಾನ್ವಿ ಅಂದೆ ಬಾಬಾ ಒಂದು ದಾದೀರ್ನ ಕೈ ಜಾರ್ದೀನಿ ಕೊರ್ಲ ತೀರ್ಥ. Thank you, thank you. ಎಂಗಲ್ಲ San ಬಾಬಾ ಗೀತೆ ನಿದ್ರೆ ಬರೋಂದುಂಡು ತಲೆ ಕಣ್ಣು ತಿಕ್ಕೊಂದಿಲ್ಲ. ನಿದ್ದೆ ಅಪ್ಪುಂಡೆ ಸಾನ್ವಿ ಅಂದಿ ಬಾಬಾ ಚೋಚುವರೆ ಎಂಚು ಚೋಚು ನೀರಿಯಪ್ಪಲ ಅಂಚ ಚೋಚುನೆ. ಐಟ್ ಜಾರು ನೆಂಚೆ ಜಾರುನು ಮಂದಿರಡ್ ಜಾರು ನೆಂಚ ಜಾರು ತೋಜಾಲೆ ಜಾರು ತೋಜಾಲೆಗೆ ನಮಕ್ ನಮ್ಮ ಗೈಸ್ ನಕ್ಲೆಗ್ ಜಾರು ತೋಜಾಲೆಗೆ ಅವರ ಅಕ್ಕಲೆ. ಹಾ ತುಲೆ, ಎಂಗಲ ಎಂಗಲ ಸಾನ್ ಬಾಬಾ ಇತ್ತ ಐಟ್ ಒಂಜಿ ಜಾರು ಇಡ್ತುಲೆ. ಅವ್ರ ಒಂಜೊಂಜಿ ಪೊಸ ಪೊಸತ್ತು ಗೊಬ್ಬುನ ಕಲ್ಪಿರಲ್ಲಿ. ಎಂಗಲ ಸಾನ್ ಬಾಬಾ ಲಕ್ಕಿ ಇರ್ತುಲೆ. ನಿದ್ರೆ ಆದ್ ಲಕ್ಕಿಯರು. ಸಾನ್ ಬಾಬಾಗ್ ದಾದೆತ್ತ ನೀನು ಮನಸ್ಸುಗ್ ಆಮಗ್ ದಾದೆತ್ತ ನೀರಗಿನಿ ಓ ಇತ್ತನ ಆಮಗ್ ಹಾ ಉಂಡರತೆ ದಾದ ಕಜಿಪಿತ್ತು ನೀರಗಿನಿ. ಹಾ ದಾದ ಕಜಿಪಿತ್ತನು ಅಂದ ದೊಡ್ಡ ದಾದ ಮಂದಿರ್ ಕಜಿಪಿರೆಗ್ ಅಂದ ಕೈ ತಾತ ಕೊರಿಯೇರು ದೊಡ್ಡ ಸಾನ್ ಬಾಬಾ. ಬಾಬಾ ಬುಪ್ಪಿ ಇಂಚ ಬುಪ್ಪಿ ಅಂಚ ಬುಪ್ಪಿ ಅಂಜ ಬಾಬಾ ತೆಲ್ಪು ನೆಂಚ ಕೋಪ ಅರ್ಪಿನಿ ಎಂಚ ಎಂಚ ಕೋಪ ಅರ್ಪಿನಿ ಶೊಪ್ ಶೊಪ್ ಅತೆ ಬೇಜಾರಾಪಿನಿ ಇಂಚ ಬೇಜಾರಾಪಿನಿ ಅಂಚನ ಬೇಜಾರಾಪಿನಿ ಭಯ ಒಂಬತ್ತನ್ ಗೈಸ್. ರಾಜರ್ಲ ಬೈದಿರ್ತುಲಿ ಸಾನ್ವಿಲ ಸಾನ್ವಿಲ ಎಲ್ಲ ಒಂತ ಪಡ್ತು ಜೆತ್ತ ಬೊಕೈತೆ. ರಾಜರ್ಲ ಬತ್ತೇರು. ಸೊ ರಾಜರ್ಲ ನಮ್ಮ ಬ್ಲಾಗ್ ದೂರ ಪೋರ ರೆಡಿ ಆಪಿನ್ ಗುಬ್ಬಿ ಗುಬ್ಬಿ ಉಂಡು. ಸೊ ರಾಜರೇ ಬೊಕ ಮರಿಯಾಲ ಡೆಂಚ ಆಪುಂಡಿರೆ. ಮರಿಯಲ್ಲರು ಜಾಲಿ ಜಾಲಿ. ರಾಜರು ಕುಬ್ಬರ ಕುಮಾರ್ ಒಂಬರ್ ಪೇರ್ ಮಾರೆ ಒಂಜಿ ಕಾಂಡೆ ಪೋಯಿನ ರಥ ರಾಜರೇ. ರೈನ್ ಕೋಟ್ ಇಲ್ಲ ನೀರು ಮಾರೆ ರೈನ್ ಕೋಟ್. ಅವು ಇರಿ ಸಾರದತ್ತು ಐನೂರು ತತ್ತು ರಡ್ಡು ಸಾರದ ಬಂಡಲ ಬರ್ತದೆ. ಏತ್ ಪಾಡುಂಡಲ್ಲ ಈ ನಮ್ಮ ಜಾಸ್ತಿ ಆದ್ ಚೂರು ಒಂಜಿ ಪೇಟೆ ಹೋದ್ರೆ ಅಪ್ಪ ಬರ್ತೀನಿ ಅಂತ ಎಂಗಲಕ ಕಾಂಡೆರ್ದು ಬಯ ಬಲಿ ಬರ್ತುಂಡ ಆಪುಜಿ. ಅಂತ ಅಂಚ ರಾಜರ ಕುಜಲ್ ಪುರತುಲಿ ಓಲ್ ಓಲ ಆತನ್. ರಾಜರ ಕುಜಲ್ ಓಲ್ ಓಲ ಆತನ್, ಪೋಂಕ್ರ ಲಕ್ಕ ಆತನ್. ಸಾನುತುಲೆ ಮೇರ್ತುಲೆ. ಸಾನುತುಲೆ ಜೈದೀನ್. ಸರಿ, ಇತ್ತೆ ನನ್ನ ಎನ್ನ ಬಯ್ಯದ ಬೇಲಿನ ಸ್ಟಾರ್ಟ್ ಮನ್ಪೊಡು. ಮಸ್ತ್ ದಿನ ಆಡತೆ ಡೈಲಿ ಬ್ಲಾಗ್ ತೋಚ್ಪಾವಂದೆ. ಸೊ ಅಂಚನೆ ಒಂಜಿ ಮರಣಿ challenge full on going. On going. ದಾದನ ದಾದನ ರಾಜರ್ನ ಸಪೋರ್ಟ್ ರಾಜರ್ನ ದಾದನ್ ಪೇರು ರಾಜರ ದಿನೋಲ ಬಲ ಮಾಡುವೇರು. ಎಂಚಿನ ವಿಡಿಯೋ ಬಂದರ ಎಲ್ಲ ವಿಡಿಯೋ ಮಂತಂದಿಲ್ಲ ಕಂಟೆಂಟ್ ಬರತಾರತ ಪೂರ. 100 ಡೇಸ್ ಚಾಲೆಂಜ್ ಮಲ್ಲ ದೆತಂದಿರು. ಅಂದ್ ತೂಕ ಆ ಒಂದ್ ಪೋಪುಂಡು. ನಮ್ಮ ದಿನೋಲ ಲೈಫ್ ಒಂಜೆಲ್ಲ ಕಪ್ಪುಜಿ. ಅವ್ ಎಂಕ್ ಇತ್ತೆ ತರ್ತಾ ಒಂದುಂಡು ದಿನೋಲ ವಿಡಿಯೋ ಮನ್ನ ಗತೆ. ಸೊ ದಿನೋಲ ಒಂಜೆಲ್ಲ ಕಪ್ಪುಜಿ ಪಂದ್ ತೂಕ. ಅಂಚನೆ ಮೊರನೆ ಅಮ್ಮ ಆ, ಆ, ಒಂಜಿ ಕೆಂಬುಡದ ಗಿಡಕ್ ಬಂಗುಡದ ತಮ್ಮನ ಪಾಡ್ದಿರಿ. ಸೊ ಆ ವ್ಲಾಗ್ ತೋರಿತಿ ಜಡ ತೂಲೆ. ಸೊ ಆಯ್ತ ರಿಸಲ್ಟ್ ಇತ್ತೆ ತಿಗದಂಡೆ ನಂಗೆ. ಸೊ ಆಮೇಲೆ ತೋಷ್ಪಾವೆ ನಿಕ್ಲೆಗೆ. ಪಿದೈಡ್ಲ ಜೋರು ಬರ್ಸ ಬರೋದಂತಲ್ಲ, ಜೋರ್ ಬರ್ಸ ಗಾಳಿ, ಜೋರ್ ಬರ್ಸ ಗಾಳಿ. ಸೊ ಪೋಯಿ ಈ ತಾವೆನ್ ನಿಕ್ಲೆಗ್ ಏನ್ ತೋಚ್ಪಾವೆ. ರಾಜರ್ಲ ಸಣ್ಣ ಗೊಬ್ಬಡ್ ಮೂಲ್ ಅತ ರಾಜರೇ. Yes. Yes. ಗೈಸ್ತುಲೆ ಜೋರುಡೆ ಬರ್ಸ ಬರೋದುಂಡು. ಗಾಳಿಲ ಅಂಚೆನೆ ಉಂಡು ಬಾರಿ ಜೋರು ಉಂಡು ಯಾನ್ಲ ಅಮ್ಮಲ ಐತೆ ಕೆಂಬುಡದ ರಿಸಲ್ಟ್ ನಿಕ್ಲೆ ತೋಜಾರೆ ಪೋ ಅಂದಲ್ಲ ಹೋಲು. ಹಾ ತುಲೆ ಗೈಸ್, ಮೊರನು ಮುಟ್ಟ ದಾಲ ಇತ್ತುಜಿ ಇತ್ತು ತುಲೆ ಒಂಜಿ ಕೆಂಬುಡೆ ಆತನ ನಮಡ ಅಂಚನೆ ಪೂ ಪೂರ ಪೋತುಂಡು ಮಸ್ತ್ ಡೆ ಬೊಕೊಂಜಿ ಸ್ವಲ್ಪ ಉಂಡು. ಸೊ ನಮ್ಮ ಪೂರ ಎನ್ನುವ ದುಂಬುದ ಕಲ್ಲ ಪೂರ ದಾದನ ರಾಂಗ್ ಎನ್ನುವ, ಬಟ್ ಎಂಕೆ ಶಾಕ್ ಮಾರ್ರೆ. ಅದೇ ಉಂಡು ಕೆಂಬುಡೆ ಎಲ್ಲಿದೆ ಎಂಗುದು ಕುಲ್ಲಿ. ಹಾ ಹೋಲುಂಡು. ಹಾ ತುಲೆ ಗೈಸ್, ಮತ್ತೆ ಅಡೆ ಬೋರ್ ಆಪುಜಿ ನಂಕ್. ಝೂಮ್ ತೋಜಾವೆ ನಿಕ್ಲೆ, ಝೂಮ್ ತೋಜಾವೆ ನಿಕ್ಲೆಗ್. ತುಲೆ ತೋಜೊಂದುಪ್ಪು ನಿಕ್ಲೆ ಕೆಂಬುಡೆ. ಸೊ ರೆಡ್ ಕೆಂಬುಡೆ ಒಟ್ಟಿಗೆ ಏತಾತನಮ್ಮ ಅಮ್ಮ ತೂಪೇರ್ ನಾಲೈನ ಆತನಿಗೆ ಕೆಂಬುಡೆ. ತುಲೆ ದುಂಬುದಗಲ್ಲ ಪಾತೆರ ಸತ್ಯ ಆತೆ ಒಂದು ಅದೇ ಕಾಯಿ ಕಾಯಿ ಆತನ ಅಂದ್ ಪೂ ಪೂರ ಪೋತುಂಡು, ಮಸ್ತ್ ಪೂ ಪೋತುಂಡು ಅಂದ ಅಂದ ಅತೆ ಕಾಯಾಂಡ ಒರಿಯೋಣು ಅಂಚ ತೇರತೆ. ಕೆಂಬುಡೆ ಗೊಂಜಿ ಬಂಗುಡೆ ತಮ್ಮನ ತೂಯರತೆ ಎಂಚ ನನ ಕರ್ಕೊಂಬಿಡ ಕರ್ಕೊಂಬಿಡ ಗೊಂಜಿ ಪೇರ್ಲ ದಾದ ಪೇರ್ಲ ನುಪ್ಪುಲ ಪೇರ್ಲ ನುಪ್ಪುಲ ಕಟ್ರೆ ಅಮ್ಮ ಕಟ್ಟದಾತನ್ಗೆ ಆಲ್ರೆಡಿ ಪಂತಿನೇಜಿ ಅಮ್ಮ ಕಳ್ಳಿ ಕಳ್ಳಿ ಪಂತಿನೇಜಿ ಎಂಗೇಜ್ ನಾವೆಲ್ಲ ತೋಚ್ಪಾದು ನಿಕ್ಲೆಗೆ ಅಂಚ. ಸೊ ತೂಲೆ ನಿಕಲೆಲ್ಲ ಕೆಂಬುಡದ ಗಿಡಕ್ ಕೆಂಬುಡದ ಕೆಂಬುಡೆ ಆದಿತ್ತಿದ್ರೆ ಮಿನಿ ಇಂಚನೆ ಮಲ್ಪ್ಲೆ. ಸೊ ಖಂಡಿತವಾಗ್ಲ ವರ್ಕ್ ಆಪುಣಂದು ಆತಮ್ಮ. S S S S ಹಾನ್ ಹಾನ್ ಅವೆ ಅವೆ ಅವೆ. ನನ ಇತ್ತೆ ನೆಕ್ಸ್ಟ್ ದ ಬೇಲೆ ದಾದ ಪಂಡ ದಿಕ್ಕೆಲ್ ಗೊಂಜಿ ತೂ ಪಾಡ್ನ ನಮಕ್ ಮೀಯರ ನೀರ್ ಬೋಡತೆ. ಇನಿ ಒಂತೆ ಒಂಜಿ ಒಂಜಿ ಗಂಟೆ ದೊಂಬಿತ್ತಂದೆ, ಬಟ್ ಸಾನ್ವಿಗ್ ಮೀ ಪಾನ ಕೊಂಚ ಲೇಟ್ ಆಪುಂಡು. ಅದಕ್ಕೋಸ್ಕರ ಸಾನ್ವಿಗ್ ತಕ್ಕ ಒಂಜಿ ಪಾಡೋಡು. ಒಂತೆ ತೂ ಮಲ್ತ್ ಪೋದಿತ್ತೆ, ಬಟ್ ಕುಡ ತೆಕ್ಕದಂಡು ಪೋಂದುಪ್ಪಾರು. ಸೊ ನಮ್ಮ ಹಳ್ಳಿಡ್ ಪೂರ ಇಂಚೆನೆ. ಸೊ ಗಡಿ ಗಡಿ ಬರೊಂದೇ ಪೋಡಾಪುಂಡು. ರಪ ರಪ ಒಂಜಿ ತೂ ಮಂತೊನ್ಗ ನಮ ತೂ ಪೂರ ಮಲ್ತಾಂಡ್ ಗೈಸ್. ನಾನಿತ್ತೆ ಒಂಜಿ ಕಷಾಯ ದಿವೋಡು. ಗಂಟೆ 9:30. ಸೊ ರಪ ರಪ ಒಂಜಿ ಕಷಾಯ ದೀಕ. ಇನಿ ತಿಂಡ್ರೆ ದಾಲೆಜ್ಜಿ, ಕೋಡೆ ಸೆಟ್ ದೋಸೆ ಇತ್ತಂಡು. ಸೊ ಇನಿ ದಾಲೆಜ್ಜಿ. ಇನಿ ಇನಿ ತುಲೆ ನಮಕ್ ಮುರಣಿ ಕಂದಿನೊಂದು ರಸ್ಕೆ ಉಂಡು. ಇನಿ ರಸ್ಕೆ ಗತಿ ನಂಕ್. ರಪ ರಪ ಒಂಜಿ ಕಷಾಯ ದೀಕ. ಸಾನ್ವಿಲ ದೊಡ್ಡಲ ಗೊಬ್ಬೊಂದುಲ್ಲೇರ ಅವಳು. ಸೊ ಪೋಯಿ ನಮ್ಮ ಅಡೆಗೆ. ನಿಂಗ್ಲ ಸಾನ್ ಬಾಬಾ ದಾದ ಅಂತ ಒಂದುಲ್ಲೇರ್ಗೆ ಖಾರ ಕಡ್ಡಿ ತಿನ್ಪಿನೆ. ಓ ಖಾತೇನೆ ಏರ್ ಕೊರ್ನಿ ಖಾರ ಕಡ್ಡಿ ದೊಡ್ಡ ಕೊರ್ನಿ. ಏತ್ ಕೊರಿಯರ್ಗೆ ದೊಡ್ಡ ಚೂ ಕೊರಿಯರಾ? ಏತ್ ಕೊರಿಯರ್ ಖಾರ ಕಡ್ಡಿ? ಏತ್ ಕೊರಿಯರ್ ಕಾಲಿಗೆ? ನನ್ನ ನನ್ನ ಕಾಲಿಗೆ ಕಾನೋಡಿ ಖಾರ ಕಡ್ಡಿ ಬೋಡಿರಗ ಟೂ ಬೋಡೆ. ಹಾ ಆಚು ಹಾ ದೊಡ್ಡ ದೊಡ್ಡನೆ ಕನೋಡಿ ಯಾಕ ನೋಡಿ. ಹಾ ಎಂಗಲ ಸಣ್ಣ ಬಾಬಾ ಖಾರ ಕಡ್ಡಿ ಬೋಡಿಗೆ. ಸೊ ಖಾರ ಕಡ್ಡಿ ಕನಕ ನನ್ನ ಅಜ್ಜಿರಿ ಏಪಲ ಕನ್ಪೇರಲೆ ಖಾರ ಕಡ್ಡಿ. ಸೊ ಫೇವ್ರೇಟ್ ಸಾನ್ವಿಗ್, ಸಣ್ಣಿನ ಫೇವ್ರೇಟ್ ಒಂದು. ಬಟ್ ದಿನೋಲ ಕೊರ್ಪುಜ. ಒಂಜಿ ಅಲ್ಲಿಗೆ ಪಾಂಡ್ಲೋರ ತೊಡುವ ಆನಗ ದಾಲ ಅಂತ ತಿಂದ್ರೆ ಮಂತು ಪೂಜೆ ಅದಕ್ಕೆ ಕೊರ್ಪೆ. ಸೊ ಐಕ್ಲೆಗ್ಲ ತೊಡುವ ಪುಣತೆ. ಈ ಶಾನ್ ಬಾಬಾ ಖಾರ ಕಡ್ಡಿ ಏ ರಡ್ಡ್ ಕಡ್ಡಿ ನೋಡು ಬೂರುನ ತೇಜಿಂದ. ಆರ್ ಖಾರ ಕಡ್ಡಿ ತಿನ್ಪಿನತ್ತು ಗೊಬ್ಬುನ ಆರ್ ಖಾರ ಕಡ್ಡಿ ಅದೇ ಸಾನು ಖಾರ ಕಡ್ಡಿ. ಆ ಅಂಚೆ ತಿನ್ಪಿನಿ ಎಲ್ಲೆಲ್ಲ ತಿನ್ನೋಡು ಎಲ್ಲೆಲ್ಲ ತೊಲೆ ಗೈಸ್. ಅಂದುವೆ ನಮ್ಮ ಕಷಾಯದ ಪೊಡಿ ನೆಟ್ಟು ಜೀರಿಗೆ, ಕೊತ್ತಂಬರಿ, ಎಡ್ಡೆ ಮುಂಚಿ, ಒಂಚೂರು ಮೆತ್ತೆ ಪೂರ ಉಂಡು. ಸೊ ತೋಂದುಪ್ಪಾರು ಇದೇನೈತೆ ಪಾಟೋಡ್ ನಮ್ಮ ಗೈಸ್. ಕಷಾಯ ರೆಡಿ ಆಂಡ್. ನನ್ನ ನನ್ನ ಮಾಮು ಕೊಂಚ ಕೊಡ್ದು ಬರ್ಕನಮ್ಮ. ಮಾಮು ಕಷಾಯ ಬರೋ ಕೊಡ್ದಾಂಡ್ ಗೈಸ್. ನನಗೆ ಸಾನ್ವಿಗೆ ಒಣಸ್ ಕೊರೋಡು ಐನರೇಕ್. ನಾನು ಐನರೇಕ್ ಕೊರಿಯಾಡ ರಾತ್ರಿ ಒರಂಬರೆ 10 ಗಂಟೆ ದಂಚಿ ಕೊರ್ಪಿನರೇಗ ಒಣಸ್. ಕೆಲವರ ಇಜ್ಜಿ, ಕೆಲವರ ಬಂಜಿ ಫುಲ್ ಉಪ್ಪುಣರೇಗ. ನಿಕೋಸ್ಕರ ಇನಿ ಮೀನ್ದ ಕಚಪ ಅಂಜಾದ್ ಬೇಗನೆ ಕೊರ್ಪೆ ಒಣಸ್. ಸಾನ್ ಬಾಬಾ ಪ್ಲೇಟ್ ಪತ್ತೊಂಬತ್ತೆ ಪ್ಲೇಟ್ ಖಾರ ಕಡ್ಡಿ ನನ್ನ ಕಾಲಿ ನನ್ನ ಆಮುನರೆ ನನ್ನ ಆಮುನ್ಕನಮ್ಮ ಓಲುಪ್ಪುನ್ ಖಾರ ಕಡ್ಡಿ ಓಯ್ಚೆ ಆಯ್ತು ಇಜ್ಜಿ ಖಾರ ಕಡ್ಡಿ ಇಜ್ಜಿ ಐತೆ. ಆಯ್ತು ಓಲುಂಡು ಖಾರ ಕಡ್ಡಿದು ತೊಟ್ಟೆ, ಖಾರ ಕಡ್ಡಿದು ತೊಟ್ಟೆ ಉಂಡು. ಹಾ ತುಲೆ ಇಂಚನೆ ಬರ್ಪಿನಿ store room. Store room ಇತ್ತಿನ ಪೂರ ಹಾಲ್ಗ್ ಪತ್ತವ ಪೋಲ್ ಬಕ ಅತ್ತೆ ಸಾನ್ವಿ. ಸೊ ನಿಕಲ್ನ ಜೋಕುಲು ಲಂಚನೆ ಆದಿಪ್ಪು. ಸೊ ಇತ್ತಿನ ಬತ್ತಿನ ಐಕೋಸ್ಕರ ಏನಾರ ಕೈಕ್ ತಿಕ್ಕನ್ಲಕ ದೀಪೆ. ಬಟ್ ಈ ವಾಜನನ್ ಮಾತ ದಾಲ ಮಲ್ಪರ್ಲ ಅಬ್ಜಿ ಅಮ್ಮಗ ಈಸಿ ಆಪುಂಡು ದೆಪ್ಪರ. ಐಕೋಸ್ಕರ ನೆಟ ದೀಪಿನಿ ಯಾನ್. ಕೈ ಪ್ಲೇಟ್ ಪೂರ ಮೂಲುಪ್ಪುಂಟು, ಪ್ಲೇಟ್ ಲೋಟೆ ತಟ್ಟೆ ತಿಪ್ಪಿ ಪೂರ ಉಲುಪ್ಪು. ಸಾನ್ವಿ ಶಾಮ ಪ್ಲೇ ತುಲೆ ಇದೊಂದು ಅಂಟಿಕನ್ ಡಬ್ಬೆ. ಏ ಮಂಡೆ ಗುಡಿ ಬಾಟ್ಲು ಮಂಡೆ ಬಾಟ್ಲು ದೆಪ್ಪರ ಅಬುಜಿ ಆಯಾಪುಂಡು ಬಾಬಾ ಬೋಡಪ್ಪ ಡಬ್ಬೆ ಬೋಡು ಸನ್ನಿ ಡಬ್ಬೆ ಬೋರ್ಡ್ ಅಮ್ಮಗ್ ಅಪ್ಪುಜಿ ಕುಲ್ಲರೆ ಅಪ್ಪುಜಿ. ಏ ಆಂದ್ ಮಂಡೆ ಮಾಡ್ರಿ ಒಂಡೆ ಮಾಡ್ರ ಅಂದಪ್ಪ. ತುಲಿ ಸಾನಿನ ಪೋಕುರುತಿಲೆ ಕಿಚನ್ಗೆ ಬತ್ತಂಡ ಇಂಚೆನೆ ರಡ್ ಮೂಜಿ ಬೇಲೆನ್ ಮಲ್ತ್ ಪೋಪೇರಿ. ಯಾನ್ಲೊಂಜಿ ಪರ್ಪ ಕಷಾಯ ಪರ್ಪೆ, ಅಂಚನೆ ಸಾನ್ವಿ ಗುಣಸ್ ಪರ್ಪೆ, ಅಲ್ತ ಬೊಕ್ಕ ತಿಕ್ಕಗ. ದಾಮ ಮುಂಬೊಬ್ಬ ಇಲ್ಲೇ ಮೂರು ಗುಂಡೆ, ಮೂರು ಮೂರು ಗುಂಡೆ. ಹಾಂ, ಅವು ಅಜ್ಜಿ, ಅವು ಮುತ್ರೆ. ಹಾಂ, ತಾನು ಬರ್ತೇನೆ. ಹಾಂ, ಬರ್ತೇನೆ. ಶುಕ್ರಂ ವರದಂ ವಿಷ್ಣು ಶಿಶುವರ್ಣಂ ಚತುರ್ಭುಜಂ ಪ್ರಸನ್ನವದಂ ದಾಯಿ ಸಮುಪಶಾಂತಯೇ. ಗಜಮುಖನೇ ಗಣಪತಿಗೆ ನಿನಗೆ ವಂದನೆ, ಗಜಮುಖನೇ ಗಣಪತಿಗೆ ನಿನಗೆ ವಂದನೆ, ನಂಬಿದವರ ಬಾರಿನ ಕಲ್ಪತರನೆ.